ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಎನ್ನ ಕಾಂಡೆದ ಚಾತೊಟ್ಟಿಗೆ ರಸ್ಕ್ ದಾಯೆ ಪಂಡ ದಾಲ ತಿಂಡಿ ಮಂದಿಜಿ ಲಕ್ಕಿನ್ಲ ಲೇಟ್ ಪೂರೆರೆಗ್ಲ ಶೀತ ಜ್ವರ ತೆಮ್ಮ ಪೂರ ಅಂಚಾದ್ ದಾಲ ತಿಂಡಿ ಮಂತಿಜಿ ಉಂದು ಇತ್ತೆ ಅಂಗಡಿಗ್ ಪೋದು ರಸ್ಕ್ ಕಂತಿನಿ ಅವ್ಲ ಪ್ಯಾಕೆಟ್ ರಸ್ಕ್ ಇಜ್ಜಾಂಡ್ಗೆ ಅಂಚ ಲೂಸು ರಸ್ಕ್ ಎಂಕುಲು ಏಪಲ ಕನ್ ಕನಪುಜ ಲೂಸು ಆಂಡ ದಾದ ಇನಿ ಅಗತ್ಯ ಇತ್ತ್ಂಡತ ಪಂದ್ ಪತ್ತೊಂಬತ್ತಲಾಲ್ ಅಂಚ ರಸ್ಕ್ ದೊಟ್ಟಿಗೆ ಚಾಯ್ ಎಂಕ್ಲೆನ. ವರ್ಷೊಲೆನಿ ಸ್ಕೂಲು ಪೋತುಜೆ ಶೀತ ಆತುಂಡು ಆಯೆಗ್ಲ ಜಾಸ್ತಿ. ಆಯೆ ಏಪಲ ಚಾ ಪರಂದಿನಾಯೆ ಚಾ ಪರೊಂದುಲ್ಲೆ ಶೀತ ಪೂರ ಆಂಡ ಅಂಚನೆ ಬೆಚ್ಚ ಬೆಚ್ಚ ಚಾ ಪರ್ಕಂದ್ ಆಪುಂಡು. ಚಾ ಪರ್ದ್ ಮಲ್ಲಿಗೆ ಕೊಯ್ಯೆರೆ ಅಂದ್ ಬತ್ತಿನಿ ಮಾಮಿ ಕೊಯ್ಯೊಂದು ಪೋತೆರ್ ಒರಿದಿನೆನ್ ತೂಲ ಕೊಯ್ಲ ಪಂಡೆರ್ ಇತ್ತುಂಡ ಅಂಚ ಯಾನ್ ಬತ್ತಿನಿ ಒರಿದಿಪ್ಪುಂಡು ಅರೆ ಕೆಲವು ಅಂದಾಜೆ ಆಪುಜಿ ಅಂಚ ಕೆಲವು ಒರಿದಿನೆನ್ ಕೊಯ್ಯೊಂದುಲ್ಲೆ. ವೆದರ್ ತೂಲೆಗ್ ಒಂಥರ ದೊಂಬುಲ ಮೋಡ ಮುಗಲ್ ಒರ ರಪ್ಪ ಮೋಡ ಆಪುಂಡು ಒರ ರಪ್ಪ ದೊಂಬು ಬರ್ಪುಂಡು ಶೆಕೆ ಶೆಕೆ ಮಾತ್ರ ಮಸ್ತ್ ಮರಿಯಲಂದೆ ಗೊತ್ತಾಪುಜಿ ಈ ಸರ್ತಿ ವೆದರ್ ಗ್ ಏರೆಗ್ಲ ಅಂಚನೆ ಹೆಲ್ತ್ ಹಾಳಾಪುಂಡು ಬೇಗ ಪಂಡ ಒರ ಬೆಗರ್ ಒಯ್ಪುಂಡು ಬಾಡಿ ಫುಲ್ ಒರ ರಪ್ಪ ಚೌಲಿ ಆಪುಂಡು ಪಂಡ ಒರ ಜೋರು ಗಾಳಿ ಬರ್ಸ ಬರ್ಪುಂಡು ಈ ಸರ್ತಿದ ಲೆಕ ಮರಿಯಲ ಏಪಲ ಇಜ್ಜಿ ಅಂಚಿನ ಮರಿಯಲ. ಕೋಡೆ ಇನಿಲ ಮಲ್ಲಿಗೆ ಒಂತೆ ಜಾಸ್ತಿ ಉಂಡು ಮಾಮಿ ಇತ್ತೆ ಕೊಂದಿತ್ತೆರ್ ಐಟ್ ಜಾಸ್ತಿ ಉಂಡು ಮಲ್ಲಿಗೆ ಕೋಡೆ ಕಟ್ಟುದುಜಿ ಇನಿ ಕಟ್ಟೊಡು. ಇನಿತ ಮಲ್ಲಿಗೆ ಕಟ್ಟಿಯೆ ಕಾಂಡೆನೆ ಕಟ್ಟಿಯೆ ಬಯ್ಯಗ್ ದೀಂಡ ಬೊಕ ಟ್ಯೂಷನ್ ಪೂರ ಆದನಗ ಬಚ್ಚಿದಿಪ್ಪುಂಡು ಬೊರ್ಚಿಂದ್ ಆಪುಂಡು ಕಟ್ಟುನ ಐಕ್ ಇನಿ ಕಾಂಡೆನೆ ಕಟ್ಟಿಯೆ ಬಲ್ಲ್ ಎಡ್ಡೆಜಿ ತುಂಡು ತುಂಡು ಬಲ್ಲ್ ಸಪ್ರೇಟ್ ಸಪ್ರೇಟ್ ಕಟ್ಟುದ್ ದೀಯೆ ತುಂಡು ತುಂಡೆ ಕಟ್ಟುದ್ ದೀಯೆ. ಹಾಯ್ ಮಾತೆರೆಗ್ಲ ಮಾತೆರೆಗ್ಲ ಶೀತ ಜ್ವರ ತೆಮ್ಮ ವರ್ಷೊಲೆನಿ ಸ್ಕೂಲ್ ಪೋತುಜಿ ಇನಿ ಮಾತ್ರ ಹಾಫ್ ಡೇ ಆಂಡಲ ಮಲ್ಲೆಜಿ ಇನಿ ಪೋಯಿಜಿ ಶೀತ ರಾತ್ರೆಗ್ ಜೆಪ್ಪರೆ ಆತುಜಿ ಶೀತ ಮಾಮಿಗ್ಲ ಶೀತ ತೆಮ್ಮ ಎಂಕ್ ಶೀತ ಸುರು ಆಪಿನ ಮಾತ್ರ ವರ್ಷುನ ಪಗರ್ನಿ ಅಂದ್ ಅಂಚ ಎಂಕ್ಲೆಗ್ ಇನಿ ಚಾಕ ತಿಂಡಿಲ ದಾಲ ಇಜ್ಜಂಡತೆ ಅಂಚ ಕಾಂಡೆನೆ ಒನಸ್ ಮಂತಿನಿ ಮಾತೆರ್ಲ ಉಪ್ಪು ಮುಂಚಿ ಮಂತ್ ಒನಸ್ ಮಂತಿನಿ ಅವು ಬಾಯಿಗ್ ಪುಲ್ಪನೆ ಅಂಚ ಬೊಕ ಮಧ್ಯಾಹ್ನಗ್ ಒಂಜಿ ಪೀರೆ ಕೊಡೆ ಕೊಯ್ತಿನಿ ಎತ್ತುನದೆ ಐನ್ ಕೋಡೆ ಕತ್ತಲೆಗ್ ಮಂದಿಜಿ ಉಪ್ಪು ಕರಿ ಐನ್ ಇತ್ತೆ ಮಧ್ಯಾಹ್ನಗ್ ಮಂತೆ ಉಪ್ಪು ಕರಿ ಕಜಿಪಾಂಡ್ ಅಂಚ ತುರೆ ಉಪ್ಪು ಕರಿ ಮಂತುದು ಮಧ್ಯಾಹ್ನ ಒನಸಾಯಿನಿ ಒನಸಾದ್ ಮಾತೆರ್ಲ ಮರ್ದ್ ಪರ್ದ್ ಚೂರು ಚೂರು ಜೆತ್ತ ಎತ್ತಲಕ್ಕದ ಮಾತೆರೆಗ್ಲ ಇತ್ತೆ ಪಡ ಪಂಡ ತುರೆಟ್ ಉಂತಿನಿ ಏರೆಗ್ಲ ಬಂಜಿಗ್ ಸರಿ ಆತುಜಿ ತುರೆ ಪಂಡ ಚಪ್ಪೆ ಆಪಿನತೆ ಅಂಚ ಪುಲ್ಪನೆ ಇಜ್ಜತ ಅವು ದಾಲ ಜೀರ್ಣ ಆತುಂಡ ಒನಸಲ ಸೇರ್ದುಜಿ ಬಾಯಿ ಸರಿ ಇಜ್ಜಂದೆ ಶೀತ ಆಂಡ ಬಾಯಿ ದುಂಬೇ ಚಪ್ಪೆ ಐಕ್ ತುರೆ ಬೊಕ್ಕಲ ಚಪ್ಪೆ ಚಪ್ಪೆ ಆಪುಂಡು ಬೊಕ ಐನ್ ದೀಂಡ ಬುಲೆ ಉಂಡು ಪಂಡೇರು ಮಾಮಿ ಅಂಚ ಮಂತಿನಿ ಇನಿ ಇತ್ತೆನೆ ಬುಲೆದುನಿ ಯಾನ್ ಐತ ಚೋಲಿ ದೆತ್ತುದು ಮಂತಿನಿ ಅಂಚ ಇತ್ತೆ ಬಡ ಆಪುಂಡು ಅಂಚ ಫ್ರಿಜ್ಡ್ ಮುರಾನಿದ ರಾಗಿ ಉಂಡು ಬೊಕ ಒಂಚೂರು ಪದೆಂಗಿ ಉಂಡು ಕಜಿಪುಗೊಂದು ಪಾಡ್ದಿತ್ತೀನಿ ಆ ಪದೆಂಗಿ ರಾಗಿ ಒಂಚೂರು ಬಳಂತರಿ ಉಂಡು ಫ್ರಿಜ್ಡ್ ಅವೆಲ್ಲ ಪಾಡ್ದು ಒಂಜಿ ದೋಸೆ ಮನ್ಪುಕ ಪಂದ್ ಬೊಳಂತರಿ ಕೊಡ ರಾತ್ರಿ ಪಾಡ್ದಿನಿ ಇನಿ ಕಾಂಡೆಗಂದು ಬೊಕ ಮಾಮಿಗ್ಲ ಹುಷಾರಿಜ್ಜಿ ಏರೆಗ್ಲ ಹುಷಾರಿಜ್ಜತ ಅಂಚ ಕಾಂಡೆ ದೋಸೆನೆ ಮಂದಿಜಿ ಇತ್ತೆ ಕಡೆದ ದೋಸೆ ಮನ್ಪ ರಾತ್ರಿಗ್ಲ ಆಪುಂಡು ಇತ್ತೆ ಬಯ್ಯಗ್ಲ ಒಂಜೊಂಜಿ ತಿನಿಯರ ಆಪುಂಡು ಪಂದ್ ಒನಸ್ ಸೇರುಜಿ ಬಾಯಿಗ್ ದಾಲ ಚಪ್ಪೆ ಆಪುಂಡು ಕುಡ ಕಜಿಪು ದಾದ ಮನ್ಪುನು ಅವ್ವೇ ಉಂಡು ತುರೆ ಉಪ್ಪು ಕರಿಯೇ ಉಂಡು ಯಾವು ಇನಿ ಅವೇನೆ ಅಡ್ಜಸ್ಟ್ ಮನ್ಪುನು. ತುರೆತ ಕಜಿಪು ಯಾನ್ ಕೆಂಪು ಮುಂಚಿ ಒಗ್ಗರಣೆ ಪಾಡ್ದ್ ಮಂತುದಿನಿ ಬೊಕ್ಕಲ ರಡ್ಡ್ ಟೊಮೆಟೊಲ ಪಾಡ್ದೆ ಪುಲ್ಪನೆ ಆವೊಡು ಪಂದ್ ಕಜಿಪು ಶೋಕ್ ಆತುಂಡು ತುರೆಲ ಎಡ್ಡೆ ಉಂಡು ಫ್ರೆಶ್ ನಮ್ಮನೆ ಇಲ್ಲಡ್ ಆತಿನ ತುರೆತೆ ಕಜಿಪು ಲಾಯ್ಕ್ ಆತುಂಡು ಆಂಡ ಅವ್ವೆ ಬಾಯಿಗ್ ಪತ್ತುಜಿ ದಾಲ. ಐತಿಡೆಟ್ ಬೊರ್ಚಿ ಪಂಡಲ ಮಾಮಿ ಪೆಲಕಾಯಿ ತಿರ್ತಿಲ ಪೆಲಕಾಯಿ ಬುರ್ದುಂಡ್ಗೆ ಅಂಚ ಅವೆನ್ ಜತ್ತ್ ದೀಯೆರ್ ಎಂಕ್ಲೆ ಬೊರ್ಚಿ ಪಂಡ ಆರೆಗ್ಲ ಎನ್ನ ಹಸ್ಬೆಂಡ್ ಗ್ಲ ಒಂಚೂರು ಪಂದ್ ಅವು ಪಂಡ ಮುರಣಿ ನೀರು ಒಯ್ತೊಂದಿತ್ತುಂಡು ಇನಿತ ನೀರು ಒಯ್ತೊಂದಿಜ್ಜಿ ಎಡ್ಡೆ ಉಂಡುಗೆ. ಯಾನ್ ದೋಸೆ ಮನ್ಪುನ ತೂಲೆ ಒಂಚೂರು ಬೊಳಂತರಿ ಬೊಕ ರಾಗಿ ಪದೆಂಗಿ ಉಂದು ಮೂಜಿ ಬಗೆಲ ಮಿಕ್ಸಿಗ್ ಪಾಡ್ದ್ ಕಡೆಪೆ ಒಂಚೂರು ತಾರಾಯಿಲ ಪಾಡುವೆ ರುಚಿ ಆಪುಂಡು ಮಿಕ್ಸಿಗ್ ಮೂಜಿ ಬಗೆಲ ಪಾಡ್ದ್ ಕಡೆಂಡ ಪದೆಂಗಿ ಜಾಸ್ತಿ ಪಾಡ್ಯೆರೆ ಬಲ್ಲಿ ಪದೆಂಗಿ ಜಾಸ್ತಿ ಪಾಡ್ಂಡ ಒಂಥರ ಒಂಥರ ಪಜ್ಜಿ ಸ್ಮೆಲ್ ಆಪುಂಡು ಐಕ್ ಪದೆಂಗಿ ಚೂರು ಕಮ್ಮಿ ಪಾಡೊಡು ರಾಗಿ ಜಾಸ್ತಿ ಪಾಡೊಡು ಬೊಳಂತರಿ ಒಂಜಿ ಚೂರು ಒಂಜಿ ಪುಂಡಿ ಆವೊಡು ಬೊಳಂತರಿ ದಾಯೆ ಪಂಡ ಅವು ಖಾಲಿ ರಾಗಿ ಆಂಡ ಎನ್ನ ಕಾವಲಿಡ್ ಲಕ್ಕುಜಿ ಖಾಲಿ ರಾಗಿ ಲಕ್ಕುನಕುಲು ಅಂಚಲ ಮನ್ಪೊಲಿ ಯಾನ್ ಲಕ್ಕಂದಿನಕ್ಕೋಸ್ಕರ ಒಂಜಿ ಚೂರು ಒಂಜಿ ಪುಂಡಿದಾತ್ ಬೊಳಂತರಿ ಪಾಡುನು ಈತೆ ಒಂಜೇ ಪುಂಡಿದಾತ್ ಪಾಡುನು ಜಾಸ್ತಿ ಪಾಡುಜಿ. ಬೊಕ ತಾರಾಯಿ ತಾರಾಯಿ ಪಾಡ್ಂಡ ದೋಸೆ ರುಚಿ ಆಪುಂಡು ಐಕೋಸ್ಕರ ತಾರಾಯಿ ನೆಕ್ ಉಪ್ಪು ಪಾಡ್ದಿತ್ತೆ ಕಡೆಪೆ ತೂಲೆ ಬಂದ ನೀರು ದೋಸೆದ ಹದಕ್ಕೆ ಯಾನ್ ರೆಡಿ ಮಂತೆ ಜಾಸ್ತಿ ದಪ್ಪ ಬೊರ್ಚಿ ಎಡ್ಡೆ ಆಪುಜಿ ನೀರು ದೋಸೆದ ಹದಕ್ಕೆ ಇತ್ತ್ಂಡ ದಾಲ ಆಪುಜಿ ಎಂತು ನೀರು ದೋಸೆದ ಕಾವಲಿಡೆ ಮನ್ಪುನು ಎನ್ನ ಕಾವಲಿಡ್ ಲಕ್ಕುಂಡು ಇಜ್ಜಿಂಡ ನಾನ್ ಸ್ಟಿಕ್ ಮನ್ಪೊಲಿ ನಿಕುಲು ಯಾನ್ ನಾನ್ ಸ್ಟಿಕ್ ಯೂಸ್ ಮನ್ಪುಜಿ. ನಮಕ್ ಹೆಲ್ತ್ ಹುಷಾರಿಜ್ಜಂದಿನಪಗ ಈ ಶೀತ ಜ್ವರ ಪೂರ ಬತ್ತಿನಪಗ ಇಷ್ಟ ಇಜ್ಜಂದಿನ ಬೇಲೆ ಪಂಡ ಬಾಜನ ದೆಕ್ಕುನ. ಅವು ಚೌಲಿ ಮುಟ್ಟುನಗ ಬೋ ಇರಿಟೇಷನ್ ಆಪುಂಡು ಚೌಲಿ ಚೌಲಿ ಮುಟ್ಟುನಗ. ಆಂಡ ದಾದ ಮನ್ಪುನು ಬಂಜಿಗ್ ಮಂತ್ ದಿನ್ನಗ ಆತೇ ಬಾಜನ ರಾಶಿ ಬೂರುಂಡು. ಬಾಜನ ರಾಶಿ ಬೂರ್ನಗ ಅವೆನ್ ದೆಕ್ಕುಂಡನೆ ಅಪಗಪಗ ದೆಕ್ಕುಂಡನೆ ಸರಿ ಇಜ್ಜಿಂಡ ಕುಡಗ್ ದೀಂಡ ಕುಡ ಸಿಂಕ್ ನಿಲ್ಕೆ ಬಾಜನ ಆಪುಂಡು. ಎಂಕ್ ಅಪಗಪಗನೆ ಆವೊಡು ಇತ್ತೆದ ಬಾಜನ ಇತ್ತೆನೆ ದೆಕ್ಕೊಡು ಸಿಂಕ್ ಡ್ ರಾಶಿ ಪೂರ ಪಾಡುಜಿ. ಮಾಮಿ ಪೆಲಕಾಯಿ ಕಟ್ ಮಂತೊಂದುಲ್ಲೆರ್ ಐತ ಪರಿಮಳಗ್ ರಾಜೆ ತೂಪುನು ದಾದ ಮೊಕುಲು ಕಟ್ ಮನ್ಪುನು ಉಂದು ಐಕ್ ದಾದನ್ನಲ ಎಂಕುಲು ಅಲ್ಪ ಕಟ್ ಮಂತೊಂದು ಪೂರ ಇತ್ತಡ ಐಕ್ ಕೊರೊಡು ತಿನಿಯೆರೆ ಆಂಡ ಪೆಲಕಾಯಿ ತಿನ್ಪುಜೆ ಆಂಡ ಬೊಕ್ಕಲ ಉಂತೊಂದು ತೂವೊಂದುಲ್ಲೆ. ಫಸ್ಟ್ ದ ದೋಸೆ ರೆಡಿ ಆಂಡ್ ಲಾಯ್ಕ್ ಲಕ್ಕುಂಡು ಉಂದು ಸೆಕೆಂಡ್ ದ ದೋಸೆ. ನೀರ್ ದೋಸೆ ಪೂರ ಈ ಕಾವಲಿ ಲಾಯ್ಕೆ ಲಕ್ಕುಂಡು ಅವೆ ಮುರಣೆರ ಖಾಲಿ ರಾಗಿದ ಮಂತತೆ ಅವು ಒಂಜಿ ದೋಸೆ ದಾದನ ಲಕ್ಕರೆ ಕೇಂಡಿಜ್ಜಿ ಬೊಕ್ಕದ ದೋಸೆ ಪೂರ ಲಾಯ್ಕಡೆ ಲಕ್ಕುಂಡು. ಈತ್ ದೋಸೆ ಆಂಡ್ ಜೋಕುಲು ಪಂಡೆ ರಾತ್ರೆಗ್ ದೋಸೆನೆ ತಿನ್ಕ ತುರೆತ ಕಜಿಪತೆ ಉನಿಯೆರೆ ಎಡ್ಡೆ ಆಪುಜಿಂದ್ ಅಂಚ ತುರೆ ಪಲ್ಯದೊಟ್ಟಿಗೆ ದೋಸೆ ಎಡ್ಡೆ ಆಪುಂಡು ಅಂಚ ದೋಸೆ ಪೂರ ಬಂದದಲ್ಲ ಮೈತುದಿ ಇಜ್ಜಿಂಡ ಕಾಂಡೆಗ್ ದೀಪಿನೆಟ್ ಇತ್ತೆ ಬಂದ. ಜಾಜಿಡ್ ಪೂ ಆತುಂಡು ಜಾಜಿದ ಬಳ್ಳಿಡ್ ಪೋಯಿ ಸರ್ತಿ ಪೂರ ಮಸ್ತ್ ಆವೊಂದಿತ್ತುಂಡು ಈ ಸರ್ತಿ ಸಾಧಾರಣ ಗೆಲ್ಲು ಸೈತುಂಡು ಅರೆಗಲಡ್ ಒಂಥರ ಉದಲ್ ಬತ್ತುದು ಸೈಪುನು ಅಂಚ ಈ ಸರ್ತಿ ಆತ್ ಇಜ್ಜಿ ನಾಲ್ ತಿಕ್ಕುಂಡು ಆಂಡ ಪರಿಮಳ ಆಪುಂಡು ದೇವೆರ್ನ ಸ್ಟ್ಯಾಂಡ್ ಜಾಜಿ ಕೊಯ್ದು ದೀಂಡ. ಇತ್ತೆ ಯಾನ್ ಬೇಗನೆ ಮೀದ್ ಬೊಲ್ಪು ದೀಕ ಪಂದ್ ಒರ ಫ್ರೆಶ್ ಆಕ ಪಂದ್ ನಮಕ್ ಹುಷಾರಿಜ್ಜಂದಿನಪಗ ಬೆಚ್ಚ ಬೆಚ್ಚ ನೀರೋದ ನೀರುಡ್ ಒರ ಮೀದಾನಗ ಫ್ರೆಶ್ ಆಪ ಒರ ಮೈಂಡ್ ಮೂಡ್ ಪೂರ ಸರಿ ಆಪುಂಡು ಐಕ್ ಯಾನ್ಲ ಕೊಯ್ಯೊಂದುಲ್ಲೆ ಜಾಜಿ ತುಲ್ಲೆ ಜಾಜಿ ಮಾತ್ರ ಮಸ್ತ್ ಪರಿಮಳ ಮಲ್ಲಿಗೆ ಇರ್ತುಲ್ಲ ಜಾಜಿದ ಒಂಜಿ ಪರಿಮಳನೆ ಬೇತೆ. ಒಂಜಿ 10 ಜಾಜಿ ತಿಕ್ಕುಂಡು ಆಂಡ ರಾತ್ರೆಡ್ ಅರಲುಂಡತೆ ನಮ್ಮ ದೇವೆರ್ನ ಸ್ಟ್ಯಾಂಡ್ ಗ್ ಪಾಡ್ದ್ ಬುಡಿ ಬೊಕ್ಕ ಒಂಥರ ಮಸ್ತ್ ಜಾಜಿ ಪಾಡ್ದಿಲಕ ಪರಿಮಳ ಬರ್ಪುಂಡು. ಮೀದಾದ್ ದೇವೆರೆಗ್ ಒಂಜಿ ಬೊಲ್ಪು ದೀದಾನಗ ಸಮಾಧಾನ ಆಪುಂಡು ಮನಸ್ಸುಗ್ ಒಂಜಿ ರಿಲ್ಯಾಕ್ಸ್ ಆಪುಂಡು. ಅಂಚ ಎಂಕ್ಲ ಇನಿ ಒಂಥರ ರಿಲ್ಯಾಕ್ಸ್ ಆಂಡ್ ಇಜ್ಜಿಂಡ ಯಾನ್ ಮೀನಾಗ ಲೇಟ್ ಆಪುಂಡು ಏಪಲ. ಇನಿ ಬೇಗನೆ ಬೆಚ್ಚ ಬೆಚ್ಚ ನೀರು ಮೀದ್ ಫ್ರೆಶ್ ಅಪ್ ಆಯಿನಿ ಪಂಡ ಇನಿ ರಡ್ಡ್ ಮೂಜಿ ಸರ್ತಿ ಟ್ಯಾಬ್ಲೆಟ್ ಪಾಡ್ದು ಫುಲ್ಲು ಶೆಕೆ ಬೊಕ ಇನಿ ವೆದರ್ಲ ಮಸ್ತ್ ಶೆಕೆ ದುಂಬೆ ಇತ್ತುಂಡು ಅಂಚಾದ್ ಉಲ್ಲಾಸ ಇಜ್ಜಿ ಎಂಕ್ ದೋಸೆ ಪೂರ ಮಂತುದಾನಗ ಬೇಗಾರ್ದ ಚಂಡಿ ಐಕ್ ಬೇಗ ಬೇಗ ಬೆಚ್ಚ ನೀರು ಮೀದ್ ಬೊಲ್ಪು ಮಾತ ದೀದ್ ಒಂಥರ ಫ್ರೆಶ್ ಆಯಿಲ ಕಾಣೆ. ಇನಿ ಕಾಂಡೆಡ್ದಿಂಚ ಒಂಥರ ಡಲ್ ಮೂಡೆ ಸರಿ ಇಜ್ಜಾಂಡ್ ಐಕ್ ಒಂಜಿ ಶೋಕುಡು ಬೆಚ್ಚ ನೀರು ಮೀದ್ ಬೊಲ್ಪು ಮಾತ ದೇವೆರೆಗ್ ದೀದಾನಗ ಒಂಥರ ಮೈಂಡ್ಲ ಫ್ರೆಶ್ ಆಪುಂಡು ನಮಲ ಫ್ರೆಶ್ ಆಯಿಲಕ ಆಪುಂಡು. ಇನ್ನಿತ್ತ ವ್ಲಾಗ್ ಮಾತ್ರ ಎಲ್ಯ ಯಾನ್ ಚೂರು ಚೂರೆ ಕ್ಲಿಪ್ಪಿಂಗ್ಸ್ ಮಾತ ದೇದಿನಿ ವ್ಲಾಗ್ ಮನ್ಪುನತ್ಲ ಶಕ್ತಿ ಇಜ್ಜಾಂಡ್ ಇನಿ. ಓಕೆ ಫ್ರೆಂಡ್ಸ್ ಇನ್ನಿತ್ತ ಈ ವ್ಲಾಗ್ ಇಡೆಗ್ ಎಂಡ್ ಮನ್ಪೆ ನಾನು ಎಲ್ಲದ ವ್ಲಾಗ್ ತಿಕ್ಕಗ ಇನ್ನಿತ್ತ ಈ ವ್ಲಾಗ್ ಇಷ್ಟ ಆದಿತ್ತಿನ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪಲೆ ಅಂಚನೆ ಸಪೋರ್ಟ್ ಮನ್ಪಲೆ.